ಗಂಟಗತ್ತಲ್ಲ ಕೋಡಿ ಹತ್ತಿರ ಬರ್ತಿದ್ದು ಸಾಫ್ಟಿ ಡಬಲ್ ಕಲರ್. ಹಲೋ ಅವು ಎಕಡೆ ಒಂದು ಶರ್ಲಾಕ್ದ ಒಂದಿಗೆ ಬೋದಿದ್ದ ಇನ್ನು ತೂದೆ ಬೋಡಿಗೆ ಆಡಿ ಜೋಕ್ಲೇನ್ ಮಿನಿದಲ್ಲ ಫುಲ್ ಪಂಡ ಪಂಡ ತಂಚನ ಮೇಟೆ ನಾಡ್ದು ಏಷ್ಯನ್ ಪ್ಯಾಚ್ಯೋ ನಮ್ಮ ಬೈದ ಸ್ವಲ್ಪ ಬಾರಿ ಬಂಗಡ ತಿಕ್ಕಡ ಪಾರ್ಕಿಂಗ್ ಒಂಜಿ ನಾಡ್ದು ಇಂಚನ ಉಲೈ ಬತ್ತು 100 ಉಲೈ ಬತ್ತು ಉಲೈ ಬತ್ತು ಏಷ್ಯನ್ ಪ್ಯಾಚ್ಯೋ ಇಂಚ ಉಂಟು ಬಂದು ಆಗ ಬೋರ್ಡ್ ಬೇಕಾದ್ರೆ ബോർഡ് ഒന്നിച്ച് കിട്ടിയിട്ടുണ്ട്. भले कुल्ले चापर का भले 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 Sure, the ambience is nice, like that. But the AC, we just came from Snow Fantasy Park, so still AC I can feel here. Onchur kami malthe base. Mulpur Yuvraj Singh la koli chota jabal. Side Yuvraj Singh la koli meti. ನಮ್ಮ ಸಂಪ್ರದಾಯ ದುಂಬು ನೀರು ಪರ್ಪುಲಿ ನಾನ್ ವೆಜ್ What is that? 91 मांचाओ पता नहीं क्या है. चिकन मिंस्ड है, देखेंगे. नाइस. इंकल ना चिकन मांचाओ कुदर मात्र चेंज मल दे रहा. ये होता है स्लाइस चिकन. नाइस, काइंड ऑफ डिफरेंट टेस्ट. चिकन चिंगफंग मोमोस अदेवा नने लेगितಕ कसे असं सांग चिकन फ्राइड राइस 86 चिकन 86 फ्राइड राइस चिकन हाताने हक्का नूडल्स पुरोय हां ये नाइस चाइनीज फ्लेवर है. वर्जिन पिना कोलाडा नाइस. pineapple big pineapple. Watermelon twist. tasty. But अंत जायचं लोकल